ಅಂತ ದೇವಸ್ಥಾನಕ್ಕೆ ಪೋಯರು ನಮಗೆ ಪಾವಂಜಿ ದೇವಸ್ಥಾನ ಪ್ರೀತಿನ ಗಡಮನೆಲ್ಲಾಗ ಪೋಯರು ಬಕ್ಕ ದೂರ ಪೋಯರು ಬಾಬಾ ಪಾವಂಜಿ ಪೈ ಬಕ್ಕ ದೂರ ಪೋಯರು ಆರು ದಾಟ ಸರ್ಪ್ರೈಸ್ ಸಾರು ಗುಂಜಿ ಸೈಕಲ್ ಪರ್ಚೇಸ್ ಮಾಡ್ತಲ್ಲ ಇತ್ತ ಬ್ಲಾಗ್ ಇತ್ತ ಪೋಂದಿಲ್ಲ ನಾವು ಇತ್ತೆಂಕಲ್ ಪಾವಂಜಿ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಸೊ ಮಸ್ತ್ ಕೈ ಇತ್ತಡುಂಡು ಪೋಂದಿಲ್ಲ ಪೂಜೆ ಬರೆಪಾಯ कर ले बाबा अंदे अला वत्तने अला इते ನಮ್ಮ ಪಾವಂಜಿ ಪೋದು ಬತ್ತ ಇತ್ತೆ ನಮ್ಮ ಡೈರೆಕ್ಟ್ ಆರ್ನ ಒಂಜಿ ಸೈಕಲ್ ಶಾಪಿಂಗ್ ಉಂಟು ಸೈಕಲ್ ದತ್ತನೆರ ಸಂಜೆ ಸೈಕಲ್ ದತ್ತನೆರ ಪೋಂದುಲ್ಲ ಆರುಗ ಸೈಕಲ್ ಪಡೆ ಚರಪಟ್ಟಕ್ಕೆ ಕ್ಯಾನ್ಸಲ್ ಓ ಆರು ಹಠ ಕಟ್ಬೇಡು ಅಂಚದ್ದು ಆರು ಸೈಕಲ್ ಕ್ಯಾನ್ಸಲ್ ಆರು ಹಾಕುನಿ ಆರು ಬೀಳ್ಕುನಿ ಕಿಕ್ಕಿರಿ ಮಾಡ್ಬೋದು ಪದ್ರ ಎಂಕಲಿತ್ತೆ ಸೈಕಲ್ ಶಾಪ್ ಬೈದ ನೀವು ಸೈಕಲ್ ಶಾಪ್ ಪ್ರೀತಿ ಅಣ್ಣನ ಸೈಕಲ್ ಶಾಪ್ ಸಡಕ್ ಬೈದ ನಮ್ಮ ಐತೆ ಮಸ್ತ್ ವೆರೈಟಿ ಸೈಕಲ್ ಉಂಡು ಸೊ ಏರೆಗಾಂಡ ಬೋಡಾಂಡ ಇದಕ್ಕೆ ಬರೋಲಿ ಲೇತ್ ಸೈಕಲ್ ಉಂಡು ಮಿತ್ತುಡೊಂದು ಶಾಪ್ ಉಂಟು ತಿರ್ತುಡೊಂದು ಶಾಪ್ ಉಂಟು ಅವು ಶೋಕ್ ಉಂಡುಂದಾ ಮಾತಲ್ಲ ಶೋಕ್ ನಾವೆಂದು ಈ ರೀತಿ ಮಲ್ಲತ್ತಾರ ಬಾಬಾ ಒಂದು ಉಪ್ಪಡಿರಿ ಹೋಲೆ ಅಂದು ಮುಲ್ಪ ದಾದ ಪಂಡ ಬೊಕ್ಕ ನಮಕೊಂದು ಸೈಕಲ್ ತುಂಬಕ್ಕ ಎಕ್ಸ್ಟ್ರಾ ದಾದ ಅಂಡ್ಲ ಬೋರ್ಡ್ ನಾಂಡ ಅವೇನು ಪಾರ್ದಿಲ್ಲ ಕೊತ್ತೇರು ನಮಕ್ ಬೇತೆ ಸೈಕಲ್ ಡುಪ್ಪುಲಕ ಒಂಚೂರು ಎಕ್ಸ್ಟ್ರಾ ಆಕ್ಸೆಸರೀಸ್ ಮದ್ದದಲ ಅಂಡ ಬೋರ್ಡ್ ಅಂಡ ಪಾರ್ದು ಕೊರ್ಪೇರು ಬೊಕ್ಕ ರೇಟ್ಲ ಅಂಚನೆ ಕಮ್ಮಿಡುಂಡು ಬೊಕ್ಕ ಎಡ್ಡೆ ಉಂಡು ಕ್ವಾಲಿಟಿ ಸೈಕಲ್ ಮಾತ ಉಪ್ಪುನಿ ಸೊ ವಿಸಿಟ್ ಮನ್ಪುಲಿ ಸುರತ್ಕಲ್ ದಲ್ಪ ಉಪ್ಪುನಿ ಅಂದರೆ ಸೈಕಲ್ ಶಾಪ್
ಸೊ ಐ ಡೋಂಟ್ ಡೂ ಆ್ಯಂಡ್ ಫೈನಲಿ ಪರ್ಚೇಸ್ ಮಾಡ್ತಾ ಇರ್ನ ಸೈಕಲ್ ಡೆಲಿವರಿ ಥ್ಯಾಂಕ್ ಯು ಬಲ್ಲೆ ಸೆಕೆಂಡ್ ಕೊರ್ಲೆ ಕ್ಲೀನ್ ದಿ ನಾನು ಓಕೆ ಕ್ಲೀನ್ ಮಾಡ್ತಾರೆ ಅವೇ ಇಂಚ ಪಾಡು కొంచెం ಚಂಡಿ ಮಾಡ್ತದ ಕೊಚ್ಚೋಡ್ ಸರಿ ಡೈಲಿ ಇಂಚ ಪಾಡು ನಂಗೆ ಥ್ಯಾಂಕ್ ಯು ಬಲ್ಲೆ ಡ್ಯಾಡಾಗ ಅಗ್ಗಿ ಹೆಲ್ಮೆಟ್ ಹೆಲ್ಮೆಟ್ ಏನು ಮಾಡ್ರ ಹಿಂಗೆ ಬರ್ತದೆ ಹೌದಾಗಿ ಹೆಡ್ಲೈಟ್ ಹೆಡ್ಲೈಟ್ ಕತ್ತಲಿಗೆ ಹಂಚಿ ಕಾತೋಂದುಂಡು ಯಾಪ ಸೈಕಲ್ ತಿಕ್ಕೊಂಡು ಅಂತ ಆಕಾಶತೆ ಓಕೆ ಸಾರೆ ಓಕಚಾತ ದೇಕೆ ಆಜ ಮಾತೆ ಓಕೆ ಸಾರೆ ಏರೆ ಯುದ್ಧಮಾನತ ಶ್ರೀರಾಮ ಮಾನನಾಶ ಅಯ್ಯ ಏಷನ ಯೋಗಿತ ವಿದ್ಯೆ ಯುದ್ಧ ಉಪಾಸತೆ ಶ್ರದ್ಧೆಯ ಪೇತ ತೇನೆ ಯುದ್ಧಮಾನತ ಶ್ರೀ ಭವನಾನುಭಾಷ ಮಯ್ಯ ಏಷನನು ಗೀತ ವೇದ ಯುದ್ಧ ಉಪಾಸತೆ ಶ್ರದ್ಧೆಯ ಪಯೋತೇಕ ತೇನೆ ಯುದ್ಧಮಾನತ ಶ್ರೀರಾಮನಾನುಭಾಷ. ಹೋ ಅರುಣ ಫೈನಲಿ ಸೈಕಲ್ ಬರ್ತಾನೆ ಡ್ಯಾಡನ ಗಿಫ್ಟ್ ಬರ್ಡೇ ಗಿಫ್ಟ್ ತಕ್ಕೆ ಟರ್ನ್ ಅದು ಬಲೆ ಬಾಬು ಅಲ್ಪನೆ ಅದು ಇಂಚಿಡ್ದು ಬಲೆ ಬಾಬು ಟರ್ನ್ ಅಲ್ಲೇ ಪೋಪನ ಇಜ್ಜಿ ಹಾಂ ಬಲೆ ಬಲೆ ಮಲ್ಲ ಅಣ್ಣ ಅಂತಲ್ಲಿ ಹೂ ಇಂಚಿನ ಲೈಟ್ ಮಾತಾ ಯಾವ ಹಾರ್ನ್ ಎಂಚ ಬಾಬು ಹಾರ್ನ್ ಹಾರ್ನ್ ಎಂಚ ಬಾಬು ಓಕೆ ಹಾರ್ನ್ ಎಂಚ ಯವ್ವ ಎರಡು ಹಾರ್ನೆ ಡ್ಯಾಡನ ಗಿಫ್ಟೇ ಬರ್ಡೇಗೆ ಬೇಬಿ ಡ್ಯಾಡನ ಗಿಫ್ಟೇ ಬರ್ಡೇಗೆ ಯಾ ಪೈ ಸ್ಪೀಡ್ ಸ್ಪೀಡ್ ಒತ್ತು ಕಾರ್ಡ್ ಒತ್ತುನೆ ನಾನು ಇದಕ್ಕೆ ಡುವರ್ ಇಂಜಿ ಕೊಟ್ಟೆ ಬೈಕ್ ಇನಿಯನ್ನ ಕ್ಲೋಸ್ ಫ್ರೆಂಡ್ ವಾಣಿನ ಹಲ್ದಿ ಬೊಕ್ಕ ಮೆಹಂದಿ ಶಾಸ್ತ್ರ ಇತ್ತಂಡು ಸೊಂಚದ ಯಾನ್ ಪ್ರೀತು ಬಾಲೆ ಪೋದಿತ್ತ ಮಸ್ತ್ ಖುಷಿ ಆಂಡ್ ಎಂಕಲ್ನ ಒಂಜಿ ಗ್ರೂಪ್ಡ್ ಮೊಲ್ಲ ಒಂಜಿ ಲಾಸ್ಟ್ ಮದಿಮೆ ಸೊಂಚದ ಮಸ್ತ್ ಗಮ್ಮತ್ ಮಲ್ತಾನಮ್ಮ ಇಂಕ ಮಲ್ಲ ಓ ಫಂಕ್ಷನ್ಲ ಮಿಸ್ ಮನ್ಪುನ ಇಷ್ಟೇ ಜನ ಅಂಚದು ಬಾಲೆಲ್ಲ ಸ್ಕೂಲ್ ಇಡ್ತೆ ಅಲ್ನ ಹಲ್ದಿ ಫಂಕ್ಷನ್ಗಳ ತಂದು ಪೋದಿತ್ತೆ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಬೊಕೊಂಜಿ ವಿಷಯ ಪನೊಡುಂದಾಂಡ ಫಸ್ಟ್ ಟೈಮ್ ಯಾನ್ಲ ಪ್ರೀತುಲ ಮೀಟ್ ಅನಾಗ ಎನ್ನೊಟ್ಟಿಗೆ ಇತ್ತೀನಿ ಮಾಲೆ ಅಂಚಾದ ಬೊಕ ಎನ್ನ ವೆಡ್ಡಿಂಗ್ ಶಾಪಿಂಗ್ ಆದುಪ್ಪು ಮಾತೆಗ್ಲ ಎನ್ನೊಟ್ಟಿಗೆ ಇತ್ತಲು ಸೊ ಮಸ್ತ್ ಖುಷಿ ಆವೊಂದುಂಡು ಫೈನಲಿ ಅಲ್ನ ವೆಡ್ಡಿಂಗ್ ಲಾವೊಂದುಂಡು ಪಂದ್ ಬಾಬು ಇಡಬಲೆ ಇಡಬಲೆ ಇಡೆ ಫೋಟೋಸ್ ದಪ್ಪು ಕೊಂಚ ನಾಳೆ ಬಾಬು ಒಂಚಿ ದೆಪ್ಪುಗ ಬಾಬಾ ಫೋಟೋಸ್ ನೆಟ್ ಒಂದು ನಿಮಿಷ ಉಂಟು ನೆಟ್ ಫೋಟೋಸ್ ದೆಪ್ಪುಗ ಒಂದು ನಿಮಿಷ ಉಂಟಲೆ ಬೊಕ್ಕ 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 ಉಂಟು ನೀರ್ನ ಚೈತ್ರ ಕನಬಾಲೆನೆ ಹಾಯ್ ಬಾಬು ಇಡತಲೆ ಐ ಇಡತಲೆ ಏನ ಬಾಬಾ ಮೇಹಿಂದಿ ಇರ ಮೇಹಿಂದೆ ವಾವ್ ಬಾಲ್ಯ ವಿವಾಹ ಅದೇ ಬಾಬಾ ಬಾಲ್ಯ ವಿವಾಹ
ಇನ್ನು ವಾಣಿನ ಮೆಹಂದಿ. ಸೊ ಈಗ ಮಾತ್ರ ರೆಡಿ ಆಯ್ತು ವಾಣಿನ ಮೆಹಂದಿಗೆ. ಕಣ್ಣಿಗೆ ಹಾಯ್ ಹಲೋ ನಮಸ್ಕಾರ, ಪ್ರಿವಿ ಬ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇಂಕ್ಲಿನಿ ಬೈದ ವಾಣಿನ ಹಲ್ದಿ ಫಂಕ್ಷನ್ಗೆ ಇತ್ತೆ ಹಲ್ದಿ ಫಂಕ್ಷನ್ ಅಂಡೆ ಕಡೆ ವೀಡಿಯೋ ಮನ್ಪೆರ ಇಜ್ಜಿ ಅಂಚಾದು ಬೊಕ್ಕ ಇತ್ತೆ ನಮ್ಮ ಇಲ್ಲಕ್ಕೆ ಪಿದಡ್ನಿ ಇದು ಇಲ್ಲ ಪಿದಡ್ನಿ ನನ್ನ ಹಲ್ದಿ ಔಟ್ಫಿಟ್. ಸೊ ನನ್ನ ರೆಡಿ ಆದ ಮೆಹಂದಿಗೆ ಬರ್ಕ ಬಂದು ಬಾಯ್ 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 ಬಾಯ್. ಇತ್ತೆ ನಮ್ಮ ಇಲ್ಲ ಹೋದು ನನ್ನ ಮೆಹಂದಿಗೆ ರೆಡಿ ಆದ ಬರ್ಪುನಿ. ಹಲ್ದಿದ ಚೂಚೂರು ವೀಡಿಯೋಸ್ ಫೋಟೋಸ್ ಉಂಡು ಅದು ಕರೆಕ್ಟ್ ಬೈಜಿ ನೆನಪಾಡ್ದೆ ತೂಲೆ. ಹಲೋ, ಎಕ್ಸೈಟ್ ಹೋಗಿಲ್ಲ ವಾಣಿನ ಮೆಹಂದಿಗೆ. ಸೊ ಹೋಗಿಲ್ಲ ದಯಪಂಡ ಅಲ್ಪ ಪಾರ್ಕಿಂಗ್ ಮತ್ತು ಚೂರು ಬಂಗ ಬಂದು ಪಂಡಾಗ ಮಸ್ತ್ ಜನ ಬಂದಾಗ ಪಾರ್ಕಿಂಗ್ ಕಾರ್ ಪಾರ್ಕಿಂಗ್ ಮಸ್ತ್ ಬಂಗ ಆಗ್ಬೇಕೋಸ್ಕರ ಈರಡ ಆರಾಮ ದಯಪಟ್ಟ ಅಲ್ಪ ಫೋನ್ ಹೆಚ್ಚಾದ ಹಲ್ದಿ ಮಾತಾಡ ಹಲ್ದಿದ ವೀಡಿಯೋಸ್ ಮಾಡ್ದೆ. ಹಲ್ದಿದ ಅದಾದ ಪಂಡ ಚೂರು ವೀಡಿಯೋಸ್ ಉಂಟು, ಚೂರು ವೀಡಿಯೋಸ್ ಮಾಡ್ತಾ ಇದ್ದೇನೆ ಅದೇ ಮಾರೆ ಚೂರು ತೆಪ್ಪುಲಕ್ಕದ ಇದ್ದೇರು ಅಂಡ ಅದೇ ಮಾತ್ರ ಮಸ್ತ್ ಬೇಜಾರ ಅಂಡ ಮಾತ್ರ ಪಕ್ಕ ಕೊಡ ಆರೆ ತೆಪ್ಪಂದಿನಿ ಕಡೆ ನಾನು ಮೊಬೈಲ್ ಕೊಟ್ಟಿದ್ದೆ ಅಂಡರು ದಾದ ಪಂಡ ಕ್ಲಿಕ್ ಮಂದಿಚ್ಚ ರೆಕಾರ್ಡಿಂಗ್ ಕ್ಲಿಕ್ ಮಂದಿಚ್ಚ ಅಂಚಾದ ವೀಡಿಯೋಸ್ ಹಾಕಿಸಿ ಇಕ್ಕಿನ ವೀಡಿಯೋಸ್ ನಾನು ಈ ಕಡೆ ಶೇರ್ ಮಲ್ತದೆ ನಿಕ್ಕದು ಆಲ್ರೆಡಿ ತೂಕರ್ ಪಂದ್ಯ ನಿಂತದೆ ಶೇರ್ ಮಾಡಿದೆ ಆತೇನಿದೆ ಅಂತ ವೀಡಿಯೋಸ್ ఒక ಅಲ್ಲ ಫ್ರೆಶ್ ಶಾಪ್ ಸರಿ ನಮ್ಮ ಮೂದಿಲ್ಲ ಇದೆ ನಂಗೆ ನಡಿ ರೀಚ್ ಆಗ ಒಂಜಿ 8 o'clock ಅನ್ನೋದು ರೀಚ್ ಆಗೋಣ ಅಂತಡೆ ಬೈದ ಇದು ವಾಣಿನ ಮೆಹಂದಿಕ್ 3 ಗಂಟೆ ಮಾತ್ರ ಯಾನಿ ಪೊರ್ಲದಲ್ಲಿ ಹೆಸರಿನಿಕಲ ವ್ಯಾಲ್ಯೂಬಲ್ ರಚನ ಟೈಮದ ನಿರೀಕ್ಷಣೆಯನ್ನು ಮಲ್ಪೆ ಅಂಚದುಪ್ನಾಗ ನಮ್ಮ ಏತೆ ಬಿಸಿ ಆದಿತ್ತನ ನಾನಲ್ಲ ಒಂಜಿ 3 ಗಂಟೆ ನಿಂತೆ ಒಂಜಿ ಪೊರ್ಲಕ್ಕೆ ಯಾನು ಬಾತೇನ ನಿಕಲ್ಲೆ ಬಾತೇರ್ ನತ್ತೆ ಎನ್ನೊಟ್ಟು ಬಾತೆ ದಯಪಣ್ಣ ಕೆಲವೇ ರೀತಿಯ ಬಿಗ್ ಬಾಸ್ ತ ಬಾತೇರಂದುಲ್ಲಿ ಬಿಗ್ ಬಾಸ್ ಖಂಡಿತವಾಗಲ್ಲ ಒಂಜಾತು ಜನ ಚಾನೆಲ್ ಬರ್ಪುಣಂಚಿನ ಬಿಗ್ ಬಾಸ್ ನ ವಿಷಯನ ಬಾತಿರಂದುಲ್ಲಿರ ಇಜ್ಜಿನ ನಾಟಕ ಗೋಲ್ಪನ ಆಟಗಲ್ಲ ಇಜ್ಜಿನ ನಮ್ಮ ಭಾರತದ ಬಂಗಾರದ ವಿಷಯ ಬಂದೊಂದು ಸೊ ಒಂಚದ ಬಾಲ್ ಕೊರ್ಲೆ ಸೊ ಗೀತೆ ಜನನ ಮನೆಯವರು ಬಾಕಿ ಇದ್ದಾರೆ ಈ ಜನ ನಿಮ್ಮಲ್ಲಿ ಉಣಿ ಇನ್ಕೊಂಡುಂಟಂತ ಬರ್ತಿದ್ದೀರಾ ಸುಲಭದಲ್ಲಿ ಅದು ಮುಳಿಪೇರಾಗುತ್ತೆ ಈಸಿಗೆ ಕೂಡ ಈಸಿಗೆ ಕೂಡ ಈಸಿ ಊಟ ಸುಲಭ ಮಾಡ್ತಾರೆ ಕೂಡ ನೋಡು ಈಸಿ ಈಸಿಗೆ ಓಕೆ ಈಸಿಗೆ ಕರೆಕ್ಟ್ ಅಂತ ಕೊಡ್ತಾರೆ ನಿಮಗೆ ಗಿಫ್ಟ್ ಎಲ್ಲಿ ಮಾಡೋಲ್ಲ ಓಕೆ ಇಪ್ಪ ನಾನು ಏನು ಮಾಡೋಲ್ಲ ಓಕೆ ಸರಿ ಈಗ ಏನು ಮಾತ್ರ ಸುಲಭ ಕೊಡಿ ಮಾತ್ರ ಕೊಡ್ತಾರೆ ಹಾ ಮಾಡ್ತಾರೆ yes ಈಸಿ ಗೆ ವಾಯ್ಸ್ ಮಾಡೋದು ಏನು ಕೊಡ್ತಾನೆ ವೆರಿ ಈಸಿ ಸೊ ಇದೆ ವೆರಿ ಸಿಂಪಲ್ ನಾನು ನಾನು ಮಾತಾಡೋದು ಜೋಗ್ಲಿ ಕರೆಕ್ಟ್ ಯಾಕೆ ಕಷ್ಟ ಏನು ಕೊಡೋಣ ನಾನು ಹೆಚ್ಚು ಏನು ಜೋಗ್ಲಿ ವಾಯ್ಸ್ ಮಾಡೋಣ ನಾನು ನಿಮಗೆ ಜೋಗ್ಲಿ ಮಾತಾಡ್ತೀನಿ ಓಕೆ ಅಶೋಕ್ ಬಾಕಿ ಮತ್ತೆ ಬೇರೆ ಸೂಪರ್ ಮಾಡ್ಬಿಡಿ ಎನ್ನ ಬಾಲೆ ಬಾಲೆ ಅಂತ ಯಾಕಿ ಅದು ಬೇರೆ ಬೇರೆ ಕರೆಕ್ಟ್ ಸೊ ಮತ್ತೆ ನಾನು ಇದು ಬರ್ಬೇಕು ನಾನು ಕೂಡ ಓಕೆ ಓಕೆ ಸೊ ವೆರಿ ಸಿಂಪಲ್ don't make it bring an answer point so some people say order right bole bole very simple keep order you can ask me that bole tuli javane energy ni gaite na javane tuli local banna aapuji mandrelli bole bega arviya
ಸಾರ್ವಿ ಇಲ್ಲೇ ಇರ್ಬೇಕು ಆಯ್ತಾ, ಹೋಗ್ಬೇಡಿ. ಎಸ್ ಆರ್ವಿ ಅಂಡ್ ಭವಿಷ್ಯ ಬೇಗ ಬೈದು ಉಪ್ಪಡು ಉಪ್ಪು ಲೈಟ್ ಒಂಚೆ ಟೈಮ್ ಗಾಡು ಬದಲ್ಲೆ ಆರ್ವಿ ಪೋಲೆ ಆರಾಮಡಿ ಚಾಡುಕುಲ್ಲೆ ಇರ್ಲ ಪೋಲೆ ಕಾಡು ಕೊರ್ಲೆ ಕಾಡು ಕೊರ್ಲಿ ಕಾಡು ಕೊಡ್ತೇನೆ ಕಾಡು ಕೊರ್ಲೆ ಬೊಕ್ಕ ಎಂಸಿ ದರ್ಡಕ್ಕೆ ಏನು ಇರ್ಬೋನಾಗ. ಎಸ್ ಸೊ ನಮ್ಮೊಟ್ಟಿಗೆ ಫಸ್ಟ್ ಆ ATM ಕಾರ್ಡ್ ಕೊನೆ ದಿನ ಏರ್ ಗೊತ್ತದೆ ಆರ್ವಿ ಕರೆಕ್ಟ್ ಅದೇ. ಸೊ ಅಂಚದಪ್ಪನ ಗಾರಿಗೆ ಜೋರದ ಕ್ಲಾಪ್ ಕೊರ್ಲೆ ನಮ್ಮ ಆರ್ವಿಗೆ ಅಂಚನೆ ಭವಿಷ್ಯ ಒಲಿರಿ ಒಲಿರಿ ಭವಿಷ್ಯ ಬಾರಿ ಮಂಡೆ ವೆಚ್ಚರ ಬರೋದು ನಿರ್ಮಾಣ ಬಾರಿ ಮಂಡೆ ವೆಚ್ಚರ ಬರೋದು ನಿರ್ಮಾಣ. ಎಸ್ ATM ಕಾರ್ಡ್ ಕೊರ್ಲೆ ಅವೇ ಈಡೆ ಕೊಟ್ಟು ಎಸ್. ಸೊ 2 ಜನ ವಿನ್ನರ್ಸ್ ನಮ್ಮ ಆರು ಖುಷಿ ಅಣ್ಣ. Yes, thank you so much, Bhavish. You can occupy your seat. Okay, so once again, congratulations. Hands together for the winner. Yes, thank you. Tulare Barpuji bandi ranala letandu batti. Innondu bodu minimum with winner round. Inge nutto annallo bodu. Entundu? Honesty, madam, the friends can do it. Vijeta. ಪೂರಾರೇನು ಮಸೆತದಲ್ಲಿ ಓಕೆ ಆಂಡ ಮೊಗಲ್ ಮಾತೊಂದು ಕನ್ಫ್ಯೂಷನ್ ಉಂಟು ಮುಲ್ಪ ಆಂಡ ನಿಖಲಿತ ಬೈದಿನ ಬೆನ್ನೇರು ಬಂದು ಅಕ್ಲೆ ಸುಲಭದ ಗೇಮ್ ಕೊರ್ಪುನ ಕಷ್ಟದ ಗೇಮ್ ಕೊರ್ಪುನ ಈಸಿ ಒಟ್ಟು ಮನಿ ಬುಜಿ ಬಾಲದ ಸ್ಪೀಕರ್ ಬೋತುನಾ ಸ್ಪೀಕರ್ ಸರಿಕೆ ಬೇತ ಗೇಮ್ ಇದ್ದವೇ ಗೇಮ್. ಓಕೆ ಶ್ವೇತ ಬಾರಿ ಬೊರ್ಲುಡು ಬೋಲ್ತೆ ಲಾಸ್ಟ್ ಏಂಜಿನ ಲಾಸ್ಟ್ ಉಂಪಿನಿ ಬರಬಹುದು ಬಲೆ 10 ನಿಮಿಷ ಇರುವಣ ಸೋಪನ ಮಾಡಿದ್ದೆ. ಹಾ ಮೇಡಮ್ ರೆಡಿ ಇದೆ 4 ತಿಂಗಳದ ಬಾಲೆ 40 ತಿಂಗಳದ. ಓಕೆ ಯುವರ್ ಟೈಮ್ ಸ್ಟಾರ್ಟ್ ನೌ. Yes, जोर क्लैप कर रहे हैं बारी बोल रहा जोर क्लैप कर रहे मैडम भले. Yes, your time start now. ये तो बड़ा तुम भी. ಮುಲ್ತ ಬಾಲತ್ತಿ ಅದು ಹೋಗ್ತಾನ ಆಸ್ಟ್ರೇಲಿಯಾದ ಅದು ಕೂಡ ಮುಲ್ತತ್ತು ಆತು ದುನ್ನಾಡು ಬುಲಿ ಬಣ ಬಾಲೆ ಫಸ್ಟ್ ದೀನಿ हाँ मैडम बारी बोर्ड बुली पोटी बोले बोले तुले बाले बोलते तू तेरा नगर चोक बुली पेरीते. हाँ योर टाइम स्टार्ट नाउ. मरत बोतुना बाले 10 ತಿಂಗಳು 2 ತಿಂಗಳು ಮರತೀರಾ ಮತ್ತೆ ಕನ್ಫ್ಯೂಷನ್ ಪಚ್ಚಿರ್ತದೆ. ಹಾಂ ಐಡಿದೆ ಬರ್ತೀನಿ ನಮ್ಮ ಮಕ್ಕಳು 4 ಬೊಕ್ಕ ನೀತಾ ಇನಿ. ಹಾಂ ಬಲ್ಲೆ ತೆಲಿ ಪೊಡಿಕೇನ ಬುಲಿ ಪೊಡು ಪ್ರಾಕ್ಟೀಸ್ ಉಂಟಾಯ್ತಲ್ಲ ಬೇಗ ಪುಲಿ ಪುಡಿ ಜನಕ್ಕೆ ಬಂತೀರಾ ಪಣಂತೀರಿ ಉಂಡ್ಕೊಂಡು ಮಾಡ್ತೀನ ಬಾಲೆ ಬಂದ್ಕುಡಿಗೆ ಬರ್ರೆ ಉಂಗೆ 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 ಇಂಚಿನ ಸರ್ ಇಂಚಿನಂಗಿ ಬಾಲೆ ಎಂತಾರೆ ಇರು ಅಣ್ಣ ಬಾರಿ ಪೊರ್ಲದ ಬಾಲೆ ಮಾತ್ರ ಆರು ಪಣ್ಣದ ಕಣ್ಣು ಉಂಗೆ ಉಂಗೆ ಬಾಲೆ ಮಾಡ್ತಾರೆ ಗೊತ್ತಿಲ್ಲ ಆರು ಮನ್ಪುಜಿಂದೆ ಬೈತೀರ ನಿಸ್ಮಿತ ಟೆನ್ಷನ್ ಮನ್ಪುಜೀರು ಧೈರ್ಯಕ್ಕೆ 3 ಸ್ಟೇಜ್ ಇರುವಂತದ್ದು ಇಂದುಲೆ ಕಾಸು ಕೊಡ್ಬೇಕು
ಓಕೆ ಅಂದ್ ಹೆಂಗೆ ಅಗ್ಲಗೆ ಹೆಂಗೆ ಮಾತ್ರ ಹಾಂ ಕೂಲ್ತೀರ ತ್ರೀ ಟೂ ಒನ್ ಶುರು ಆಯ್ತು ಬಿಳಿ ಎಂಚಿನೇ ಇದು ಏಡದ ಅಂಗಡಿ ಬರ್ತಿಲ್ಲ ಆಮೇಲೆ ಒಂಜಿ ಬಾಲೆ ಬಳಿ ನೀ ಮೆತ್ತ ಬಾಲೆ ಬಳಿ ಆಮೇಲೆ ಫ್ರೆಂಡ್ಶಿಪ್ ಮಾತ್ರಗೆ ಅಂಚದಪ್ಪನಾಗ ಅವ್ರನ್ನ ಎಂಟೈರ್ ಫ್ರೆಂಡ್ಸ್ ಗ್ಯಾಂಗ್ ದಾಗ ರೆಡಿ ಆದಲೇರು ಬಾರಿ ಪೊರ್ಲದೊಂದು ಡ್ಯಾನ್ಸ್ ಮಲ್ಪರೆ ಅಕ್ಲೆಗ ನಾವು ಮಾತೆಲ್ಲ ಜೊತೆ ಅದು ರಡ್ಡ ಕೈನ ಒಂಜಿ ಮಲ್ತದರ ಕೈ ತಾಡದ ಆಶೀರ್ವಾದ ಕೊರ್ಕ ಸೊ ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಎನರ್ಜೆಟಿಕ್ ಫ್ರೆಂಡ್ಸ್ ಗ್ಯಾಂಗ್ ಅವರಿಗೆ देखा तुमको जब से बस देखा तुमको यारा तुमसे कोई अच्छा है ना तुमसे कोई प्यारा यूं नजरे ना फेरो तुम मेरे हो मेरे तुम कह दिया you are my sonia मुझको हुई ना खबर चोरी चोरी छुप छुप मुझको हुई ना खबर चोरी चोरी छुप छुप अब प्यार की पहली नजर है ले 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 Requesting all the parties to cheer up for this moment as the kite and the Yes, thank you so much. Yes, ಇದು ಏನಿದೆ ಪ್ರಾಕ್ಟೀಸ್ ನಿಕಲ್ಲ ಸತ್ಯ ಬರೋದು ಎರಡು ದಿನನ ತುಲೆ ಎರಡು ದಿನದ ಪ್ರಾಕ್ಟೀಸ್ ನೇ ತುಲೆ ಎರಡು ಒಂದು ಬಿಲ್ ಉಂಟು ಸೊ ಅದರ ನಮ್ಮ ಹಿಂದಿ ಬಿಲ್ ಮಾತ್ರ ಒಂದು ಜೋರದ ಕ್ಲಾಪ್ ಕೊಡಿ yes wow yes tuh nama joget tuh ini yes yes ನಮ್ಮ ಸಿಟಿ ಸೆಂಟರ್ ದ ವಿನ್ನರ್ ಆರೆ ನಮ್ಮ ನಾನು ಕೊಡದ ಪೌಲ ಕುಣಿತೊಂಡರಣ ವಾವ್ ಅರೆ ಕೈ ತಲುಪೋಲೆ So for the celebration, again, counting korodale. So let's the counting begin for the celebration. The 5, 4, 3, 2, 1. Here we go. Let's go. Congratulations. Congratulations and celebrations
And all ladies and gentlemen, please put your hands together for a beautiful bride. Congratulations and jubilations. I want the world to know how happy I can be. Who would believe that? ಐಸ್ ಕ್ರೀಮ್ ಹಾಕ್ಬೇಕು ಐಸ್ ಕ್ರೀಮ್ और बाबा डैड नटे गुंतले बोले मित मित गुंतले मित गुंतले Adu dance Advait dance Advait dance Papa tu anundu ಯಾವತ್ತ